Hi friends, welcome back to my YouTube channel. ಮಾತೆರ್ಲ ಎಂಚೊಲ್ಲರು? ಮಾತೆರ್ಲ ಎಂಚೊಲ್ಲರು? ಮಸ್ತ್ ಟೈಮ್ ಉಂಡು ವೀಡಿಯೋ ಮಲ್ಪಂದೆ. ಮಸ್ತ್ ಟೈಮ್ ಬೊಕ್ಕ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ. ಎಂಕ್ ಗಂಟೆ ಆತ್ಂಡ್ ಎಡ್ಮ. ನೆಟ್ ತೋಜು, ಚಾರ್ಜ್ ಇಜ್ಜಿ. ಗಂಟೆ ಎಡ್ಮ ಆತ್ಂಡ್. ಫ್ರೈಡೆ ನೈಟ್, 22 ಇನಿ ಡೇಟ್, ಮೇ. ಅಂಚ ಎಂಕಲ್ ಟ್ರಿಪ್ ಪೋಂದುಲ್ಲ ಮೈಸೂರುಗು. ಇತ್ತೆ ಪಿದಡೋಡು. 8:30ಗೆ ಬಸ್ ಉಂಡು. ಈ ಬಯ್ಯ ಪೋದು, ಸ್ಯಾಟರ್ಡೆ ಸಂಡೆ ತಿರುಗುದು, ಸಂಡೇ ಈವ್ನಿಂಗ್ ಬರ್ಪಿನಿ. ಅಂಚ ಒಂಜಿ ವೀಡಿಯೋ ಮಲ್ಪುಗ ಬಂದು. ಫಸ್ಟ್ ಟೈಮ್ ಪೋಂದುಲ್ಲ ಎಂಕುಲು. ಟ್ರಿಪ್ ಪೂರ ಕಮ್ಮಿ ಪೋಪಿನಿ ಅವಳ. ಈ ಆತ ದೂರ ಪೂರ ಪೋತುಜಿ. ಲಾಸ್ಟ್ ಟೈಮ್ ಒಂಜಿ ಮಡಿಕೇರಿ ಪೋದಿತ್ತೆ ನಂದು ಆತೆ. ಇತ್ತೆ ಎಂಕಲ್ನ ಬೇಲೆದಲ್ತಾಗಲು ಬೊಕ್ಕ ಒಂತೆ ಜನ ಪೂರ ಒಟ್ಟು ಪೋಂದುಲ್ಲ. ಒಟ್ಟು 30 ಮೆಂಬರ್ಸ್ ಉಲ್ಲ. ಅಂಚ ಪೋಡು. ಬ್ಯಾಗ್ ಪೂರ ರೆಡಿ ಆತನೆ. ಉಂಪ ಒಂದಂಚಿ ಒಂದಂಚಿ ಉಂಟು. ಅಂಚ ಒಣಸ್ ಪೂರ ಎಂತ ಒಂಜಿ ಟ್ಯಾಬ್ಲೆಟ್ ಗೆತ್ತೊಂದಾಂಡ್. ವಾಮಿಟ್ ಅಂದಾಗ ಪೋಡಿಗೆ ಆಪುಂಡು, ಗೊತ್ತುಜಿ ಏನು ಆಪುಂಡು ಬಂದು. ಮತ್ತು ಪೋಡಿಗೆ ಆಪುಂಡು ಎಂಕ್, ವಾಮಿಟ್ ಪೂರ ಆಪುಂಡು ಅತ್ತ. ಅಂಚ ಅಷ್ಟು ಟ್ಯಾಬ್ಲೆಟ್ ಎತ್ತಮನ ಆಯನಲ್ಲ ಗೊತ್ತುಜಿ, ಬರ್ಚಿಂತೆ ಹೆಂಗೆ ಗೊತ್ತುಜಿ. ಅಲ್ಲಿ ವಾಮಿಟ್ ಮಾಡ್ತಾರೆ, ಬುಡ್ಕ ನೋವು ಕೊಡ್ಬೆ. ಅಂಚ ದೇವಡ ಎಂಕ್ಲ ಪಕ್ಕ ಬಂಗ ಆಪುಂಡು ವಾಮಿಟ್ ಮಾಡ್ತೇನೆ. ಅಂಚ ಇದಾಡಿ ಸೆ ಸಿಂಪಲ್ ಅದು. ಬೊಕ್ಕ ಆ ವೀಡಿಯೋ ಮಲ್ಪರೆ ಆಪುಂಡು ಗೊತ್ತುಜಿ. ದೇಪನ ಚಾರ್ಜ್ ಮಂತ ಪ್ರಾಬ್ಲಮ್ ಆವು. ಒಂಜಿ ಬ್ಯಾಟ್ರಿ ಚಾರ್ಜರ್ ಎಕ್ಸ್ಟ್ರಾ ದೀವೊಂದೆ. ಮಲ್ಪೆರೆ ಆಂಡ ವೀಡಿಯೋ ಮಲ್ಪೆ. ಅಂಚ ವೀಡಿಯೋಲ ಪಾಡೊಂದು ಸ್ಟಾಪ್ ಮಂತು ಬುಡ್ಪೆ. ಟೈಮ್ಲ ಇಜ್ಜಿ. ಬೊಕ್ಕ ದಾದನ ಮಲ್ಲೆಜ್ಜಿ. ಒಂಜಿ ಮೆಮೊರಿ ಇಪ್ಪುಂಡು ಒಂದು. ಬೊಕ್ಕ ಮೆಮೊರಿ ನಮಕ್ ಇಪ್ಪುಜತ, ಪಂಡ ತೂಯೆರೆ ಸಿಕ್ಕುಜತ. ಅಂಚ ಒಂಜಿ ವೀಡಿಯೋ ಮಂತ್ ಪಾಡ್ಗ ಅಂದ್ ತೂಕ. ಸಮ ಇತ್ತಡ ವೀಡಿಯೋ ಮಲ್ಪೆ. ಅಂಚ ಗೊತ್ತುಜಿ. ಈ ಸಲ ಎನ್ನ ಬರ್ತ್ಡೇ ಮೈಸೂರು ಎಲ್ಲ ಎನ್ನ ಬರ್ತ್ಡೇ. ಅಂಚ ಬಸ್ಸುಡೆ ಇನಿ ಬರ್ತ್ಡೇ. ಅಂಚ ಮೈಸೂರುಡು ಈ ಸಲ ಒಂಜಿ ಚಾಮುಂಡಿ ಬೆಟ್ಟ ಪೋಡೊಂದುಂಡು. ಖುಷಿ ಆಪುಂಡು. ಟೆಂಪಲ್ ಅಡೆ ಅಲ್ಪ ಪೋಲೆ ಈ ಸಲ. ಅಂಚ ಮಮ್ಮಿನ, ಎನ್ನ ಮಗಕ್ಕೆ ಮಮ್ಮಿನ ಬರ್ತ್ಡೇ ಅಂದೇ ಗೊತ್ತುಜಿ. ಅಂಚ ಬೊಕ್ಕ ಎಂಕುಲು ನನ ಪಿದಡೋದೆ ಪಂಡ ಬ್ಯಾಗ್ ತುಂಬುಂದಾಡೆ ಬಿಟ್ಟು ಪೋನ ಬಸ್ ಬಾರು. ಅಂಚ ತುಕ್ಕ ಏನು ವೀಡಿಯೋ ಮಲ್ತಾರೆ ಮಲ್ತೆ. ಬಾಯ್. ಒಂಜಿ ಬ್ಯಾಗ್, ಒಂದೊಂಜಿ ಆಯುಷ್ ಕೊರ್ತೆ. ಅಂಚ ನೀರು ಪೂರ ಅಂತ ಕೆಲವು ಐಟಮ್ ಉಂಡು. ಒಂಜಿ ಕಿನ್ನ ಬ್ಯಾಗ್ ಖರ್ಚಿ ಪೋಸ. ಅಂಚ ಪಿದಡಿ. ಅಂಚ ಒಟ್ಟುಡು ನಮ್ಮ ಅಜ್ಜ ಒಂದೊಂಜಿ ಯಾನ್ ಪತ್ತೊಂಬೆ ಪಲ ಒಟ್ಟು ಪೋನಗ ಕೀಲ ಉಂಡು. ಅಂಚ ಅಜ್ಜನದೊಂಜಿ ಧೈರ್ಯ, ಬ್ಲೆಸ್ಸಿಂಗ್. ಅಂಚ ಪಿದಡ್ಗ. ಬಾಯ್ ಬಾಯ್ ಮುಂಚೆ. ಎಂಕುಲು ಪಿದಾಡಿಯ ಪೋವೊಂದುಲ್ಲ, ಡ್ಯಾನ್ಸ್ ಮಂತೊಂದುಲ್ಲೆರ್. ಎನ್ನ ವಾಯ್ಸ್ ಕೇನುಜಿ ಇಪ್ಪೊಡು. ಉಂದು ನಮ್ಮ ಬಸ್. ನನ ನೈಟ್ ಪಿದಾಡ್ದ್ ಕಾಂಡೆ ವೀಡಿಯೋ ಮನ್ಪುವೆ. ಹಾಯ್, ಎಂಕುಲು ಮೈಸೂರು ರೀಚ್ ಆಯ. 6, 6:30 ಆಂಡ್. ಇತ್ತೆ ರೂಮ್ ಬತ್ತ ನನ ಫ್ರೆಶ್ ಆವೊಡು. Good morning. Train ಬರ್ಪುಂಡು ಗೊತ್ತುಜಿ. ಕೈತಲೆತ ಬಡ ಬಡ ಅನ್ಪುಣ. ಮೆಲ್ಲ ಪೋಪುಣಿ ಮೂಲು, ದಡ ಬಡ ಪೋಪು. ಅಂಚಿಡ್ ಬರ್ನಗ. ಹಾಂ. ಅಂಚಿಡ್ ಬರ್ನಗ ಇತ್ತು ಬರ್. ಏರ್ಲ ಇಜ್ಜೇರಿ ಜನ. ಒಂಜೊಂದು ಜನ ಮಾತ್ರ. ಪುರ ಬರ್ತಿನ. ಒಂದೊಂದು ಜನ ಮಾತ್ರ ದುಂಬುದವ. ನಮ್ಮ ರೂಮ್ದ ಸೈಡ್ ರೈಲ್ವೆ ಟ್ರ್ಯಾಕ್ ಉಂಡು. ಅಂಚ ಟ್ರೈನ್ ಪೂರ ಪೋವೊಂದುಂಡು. ಅಂಚ ಜಸ್ಟ್ ಒಂಜಿ ವೀಡಿಯೋ ಮಲ್ತೀನಿ ನಾನು. ಎಂಕಲ್ ರಪ್ಪ ಫ್ರೆಶ್ ಆದ್ ಚಾ ಪರ್ತ್ ಚಾಮುಂಡಿ ಬೆಟ್ಟಕ್ಕೆ ಪೋವೊಡು ಪಂದುಲ್ಲ, ಬೇಗ ಪೋವೊಡು ಪಂದುಲ್ಲ. ಗೊತ್ತುಜ್ಜಿ ಬೊಕ್ಕ ರಶ್ ಆಪುಂಡು ಅಂಚ ಬೇಗ ಪೋಂಡ ಬೇಗ ಉಲಾಯಿ ದೇವನ ದರ್ಶನ ಆಪುಂಡು ಪಂದ್. ಉಂದು ನಮ್ಮ ರೂಮ್ ದ ಪಿದಯಿ ಸೈಡ್. ಎಂಕಲ್ನ ಮೀದ್ ಪೂರ ಆಂಡ್ ನನ ಪಿದಾಡೊಡು. ಕೂಡ. ನಮ್ಮ ಇಸ ಫ್ರೆಶ್ ಆದ್ ಪೂರ ರೆಡಿ ಆದ್ ಬತ್ತ. ಉಂದು ನಮ್ಮ ರೂಮು. ಬಸ್ ಸುದನ್ ಡ್ರೈವರ್ ಮೀಟ್ ಮಲ್ತೊಲ್ಲ ನಮ್ಮ ಚಾಕ್ ಪೋರೆಗ್ ಅಗುಲು ಜೈದೆರ್ಗೆ ಅಂಚ ಲಕ್ಕುದಿಜೆರ್ ಅಂಚ ನಮ್ಮ ಮುಲ್ಪನೆ ಹೋಟೆಲ್ ಉಂಡು ಪಂಡೆರ್ ಅಡೆ ಪೋಯಿ. ಪಂಡೆ ನನ್ನ ಪಂಡೆ ಏನೋ ಉಂಟು ಪಂಡೆ. ಚಾ ಪರ್ದು ಪೂರ ಪಿದಾಡಿಯ ಮಾತ್ರ ಪೋಯಿಡ ಪಿದಾಡ್ನಗ ಮಸ್ತ್ ಲೇಟ್ ಆಂಡ್. ಎಂಕಲ್ನ ಪ್ಲ್ಯಾನ್ ಪಾಡ್ದಿನಿ ಬೇಗ ಪೋವೊಡು ಪಂದ್ ಬಟ್ ಲೇಟ್ ಆಂಡ್. ತೂಕ ಅಲ್ಪ ಏತ್ ಜನ ಉಲ್ಲೆರ್ ಇಂದ್. ಔಟ್ ಸೈಡ್ ತೂಲೆ ಏತ್ ಶೋಕು ಉಂಡು ಸೀನರೀಸ್ ಪೂರ. ಉಂದು ತೂಲೆ ಚಾಮುಂಡೇಶ್ವರಿ ಬೆಟ್ಟ ಮಿತ್ತ್ ಪೋವೊಂದುಲ್ಲ ಎಂಕುಲು. ವ್ಯೂಸ್ ತೂಲೆ ಶೋಕು ಉಂಡು. ಒಂತೆ ರಶ್ ಉಂಡು ವೆಹಿಕಲ್ ಅಲ್ಲಲ್ಲ ಜಾಮ್ ಆತುಂಡು ಒಂತೆ ಒಂತೆ. ಪೋವೊಂದುಂಡು ತೂಕ ಪೋಯಿ. ಎಂಕಂತು ಡೌಟ್ ಉಂದು ಭಯಂಕರ ರಶ್ ಇತ್ತಿಲಕ ಉಂಡು. ಫೈನಲಿ ಬತ್ತ ಎಂಕುಲು ಚಾಮುಂಡಿ ಬೆಟ್ಟಗ್. ಜನ ಅಂತೂ ಮಸ್ತ್ ಉಲ್ಲೆರ್. ತೂಕ ಪೋಯಿ ದೇವಸ್ಥಾನ ದರ್ಶನ ಎಂಚ ಆಪುಂಡು ತೂಕ. ತೂಲೆ ಅವು ತೋಜೊಂದುಂಡು ತೂಕ ಕೈತಲ್ ಪೋಯಿ. ತಿಂತುಂತದೆ. ಫೈನಲಿ ಚಾಮುಂಡಿ ಬೆಟ್ಟ. ಉಲಾಯಿ ಪೋಯಿ ಲಕ್ಕನೆ ರಶ್. ಓ ಮೈ ಗಾಡ್. ಬತ್ತ ಬಟ್ ಉಲಾಯಿ ಪೋಪಿನೇನು. ಅಂತು ಇಂತು ನಮ್ಮ ಲೈನ್ ಉಸಿಯ ಪೋಪುಂಡು ಪೋಪುಜಿ ಪಂದ್ ಏಪಲ ಬರ್ಪುಜತ್ತ ದೇವೆರೆನ್ ತೂದೆ ಪೋಯಿನ ಲೈನ್ ಉಸಿಯ ಒಂಜಿ ಗಂಟೆ ಅವು ಮಧ್ಯಾಹ್ನ ತೂಕ. ಒಂದು ಲೈನ್ ಉಂಡತೆ ನಮ 200 ರೂಪಾಯಿ ಟಿಕೆಟ್ ಕೊರ್ದು ಉಸುದಿನಿ ಬಟ್ ಉಂದು ಫ್ರೀ ಲೈನ್ ಇತ್ತಿಲಕ ಉಂಡು. ಏತ್ ಸುತ್ತು ಬತ್ತುಂಡಲ ನಮ ಅಲ್ಪ ಮುಟ್ಟೊಂದಿಜ್ಜ. ಏತ್ ರಶ್ ಉಂಡು ಗೊತ್ತುಂಡೆ ಮುಲ್ಪ. ಮಸ್ತ್ ಪೊರ್ತು ಆಪುಂಡು ಎಂಕುಲು ಪತ್ತರೆಗ್ ಸುದ ಎಂಕುಲು ಉಲಾಯಿ ಪೋನ ಒಂಜಿ ಗಂಟೆ ಆಪುಂಡು ರಡ್ಡರೆ ಗಂಟೆ ಮುಟ್ಟ ಬೋಡು ನಮಕ್ ಲೈನ್. ಎಂಕುಲು ದೇವೆರ್ನ ದರ್ಶನ ಮಲ್ತೊಂದು ಬತ್ತ ಖುಷಿ ಆಂಡ್. ಆತ್ ಲೈನ್ ಉಸುದ್ಲ ದೇವೆರೆನ್ ತೂದು ಆಂಡ ತೂವೆರೆ ಬುಡ್ಪುಜೆರ್. ಜಸ್ಟ್ ಒಂಜಿ ಸೆಕೆಂಡ್ ರಪ್ಪ ತೂದು ಕೈ ಮುಗಿಯೊಡು ಆತೆ ಬೊಕ ನೂಕು ಬುಡ್ಪೆರ್. ಅಂಚ ತೂದು ಪಿದಯಿ ಬತ್ತ ಅಲ್ಪ ಪರ್ಚೇಸ್ ಮಲ್ಪೆರೆ ಮಸ್ತ್ ಅಂಗಡಿ ಪೂರ ಇತ್ತ್ಂಡ್ ನಮ ಆತ್ ಪರ್ಚೇಸ್ ಮಲ್ಜ ದೇಪಣ ಆಲ್ರೆಡಿ ಲೇಟ್ ಆಂಡ್. ನೆಕ್ಸ್ಟ್ ಪ್ಲೇಸ್ ಪೂರ ಪೋವೊಡು ಎಂಕಲೆ. ನೆಕ್ಸ್ಟ್ ಲ ಎಂಕುಲು ಟೆಂಪಲ್ ಗೆ ಒಂಜಿ ಟೆಂಪಲ್ ಗೆ ಪೋಯಿನಿ. ಅಲ್ಪಲ ಅಂಚನೆ ಮಸ್ತ್ ಲೈನ್ ಇತ್ತ್ಂಡ್ ಪಂಡ ಓಪನ್ ಇತ್ತುಜಿ ವೈಟ್ ಮಲ್ತ ಬತ್ತಿನೈಕ್ ಉಲಾಯಿ ಪೋವೊಡತ ಅಂಚ ಅಂಚಾದ್ ಇನಿ ಫುಲ್ ವೈಟಿಂಗ್ ನನ ನೆಕ್ಸ್ಟ್ ಎಂಕುಲು ದೂರ ಪೋಪಂದೆ ನೆಕ್ಸ್ಟ್ ವೀಡಿಯೋ ಪಾಡುವೆ. ಬಾಯ್.